ಬಹಳ ವಿಶೇಷವಾದಂಥ ಸ್ಪರ್ಧೆ, ಭಾರಿ ಸೂಕದ ಸ್ಪರ್ಧೆ. ಒಂದು ಬಳಂಜದ ಗ್ರಾಮಸ್ಥರು ಮಲ್ತೊಂದು ಇಪ್ಪು ನಾವು ತುಲೆ ಒಂಜಿ ಟೇಬಲ್ ಹತ್ತು 4-5 ಟೇಬಲ್ ಉಂಟು. 40 ಟೀಮು 40 ಜಾಸ್ತಿ ಟೀಮುಲು ಲೂಡದ ಕಾಂಪಿಟೇಷನ್. ಲೂಡದ ಒಟ್ಟುಗು ಒಂಜಿತ್ತೆ ಬಾರಿ ಮುಕ್ಳ ಒಂಜಿ ಇತ್ತೆ ಗೆಲ್ತಿನಕ ಏರ್ ಗೆಲ್ತೀನಿ ಮೂಲ ಇತ್ತಿರದ ಗೆಲ್ತಿನ ಏರ್ ಗೆಲ್ತಾರ ನಿಖಲ್ ಏರ್ ಗೆಲ್ತೀನಿ ಎಕಾಡ್ ಗೆಲ್ತಾರ. ಇತ್ತೆ ಆಜಿ ಪಾಡೊಂದು ಬಾರಿ ಜೋಶುಡೊಂಜಿ ಗೇಮ್ ಆಂಡ್ ಮುಲ್ಪ ಯಾನ ಹಾಕೆ ಯಾನ್ ದೆತ್ತೆ ಎಸ್ ಯಾನ್ ವಿನ್ನಾಯ ಎಂದು ಪೂರಾಂಡ್ ದಾದ ವಿಶೇಷ ತುಲೆ ಅವಲೊಂಜ ಓಲು ಹೌತುಕ ತುಲೆ ಐತೆ ಬೊಬ್ಬೆ ಶುರುವಾಂಡ್ ತುಲೆ ಏರಾವ್ ಓಲು ಬೊಬ್ಬೆ ಆಲೆ ದಾದಂಡ್ ಆಯ್ಜಾ ಎಸ್ ಒಂಜಿ ಕಡೇತ ಒಂಜಿಗೆ ತುಕ ಬಾರಿ ಸೋಕದ ಗೇಮು. ತುಲೆ ಒಂದು ಒಂಜಿ ಟೇಬಲ್ ಅಂಡ ಐತ ಒಟ್ಟುಗು ಕುಡಂಜಿ ತುಲೆ ಮುಲ್ಪ ತುಲೆ ಬಾರಿ ಡೀಸೆಂಟ್ ಅದು ಗೊಬ್ಬೊಂದುಲೇರು ತರೆಕ್ ಪುರಿ ಬಿಡ್ಲೆಕ್ಕ ಗೊಬ್ಬೊಂದುಲೇರು ತುಲೆ ಪೂರಾಕನ ತರೆಟ್ ಒಯ್ನು ನಡಪವನ ಒಯ್ನು ಬುಡುಪುನ ನಂಚಿತ್ನುಂಡು ಎಂಚ ಒಂದುಂಡು ಎಡ್ಡೆ ಒಂದುಂಡು ದಾಯ್ತವು ಎಂಕಲ ಆವಡು ಎಂಕಲನೇ ಉಂಟು ರಂಜನ್ ಮುಲ್ಪೊಂಜಿ 4 ಜನ ಗೊಬ್ಬೊಂದುಲೇರು ಅಲ್ಗಾಲೆ ತುಕ ಅಲ್ಗವ ನೀರು ಎಂಚ ಅಲೆ ಆಜಿ ಬೂರಿ ಬುಕ್ಕದಾಯ್ತ ಅನ್ಮಂದ್ ಮಂಡ್ಯ ಜಾಪುಣ ಇದೇ ಗಿಡ್ತದ ಅಭ್ಯಾಸ ಉಂಟಾ ಗಿಡ್ತದ ಅಭ್ಯಾಸ ಉಂಟಾ ಅಣ್ಣ ಆಜಿ ಬೂರ್ನ ಗಿಡ್ಪುನ ಮಂಡ್ಯ ಜಾಪುಣ ಇದೇ ಗಿಡ್ತದ ಅಭ್ಯಾಸ ಸರ್ ಮೂಲ ಐಎಸ್ ಗಿಡ್ಪುನಾಕ್ಲೇರು ತುಲೆ ಒರೆ ಗಿಡಪುನ ಎಡ್ದು ಬುಕ್ ಅದೇ ಮುಲ್ಪನ್ ಟೀಮು ಅಣ್ಣ ಇಮ್ರಾನ್ ಜೋರ್ ಏರ್ಲ ಇಜ್ಜಿ ನಾಲ್ ಜನ ಜೋರ್ ಇರ್ಲೇರು 4 ಜನ ಜೋರ್ಲೇರ್ಗೆ ಎಸ್ ಎಂಚ ಒಂದುಂಡು ಅಣ್ಣ ಎಂಚ ಗೊಬ್ಬುದಾರ ಅಣ್ಣ ಏರ್ ನೆಟ್ ಎಡ್ಡೆ ಹುಷಾರು ನೆಟ್ ಏರಿಂದೇ ಗೊತ್ತಾಗ ಅಣ್ಣ ಅಡ್ಡು ಬಾಟ್ಲ ಒಂಜಿ ಕೊಲ್ಲ ಅಂದೆ ಎಸ್ ತುಗ ಎಂಚ ಹೌದಾರೆ ಸದಾಶಿವ ಎಂಚಾಪುಂಡು ಅಂದ್ರೆ ಜಡ್ಡೆ ಆಯೋಜನೆ ಒಂದು ಆಜಿ ಒಂಜಿ ಪೂರ ಒಂಜಿರ್ದು ಆಜಿ ಮುಟ್ಟ ಐಟೇತ್ಲ ಪೂರ ಹಾಕೊಂದಿಲ್ಲ ಪೂರ ಹಾಕೊಂದಿಲ್ಲ ರೇರೆಗೆ ಮಾತು ಹಾಕ್ಯಾರ ಹಾಕೊಡ ನಮಕ್ಲೆ 2 ಜನ ಆಗ್ಲೇ ಬೇಜಾರಾಯ್ತಾ ಹಾಕನಾಗೆ ಬೇಜಾರಂಡ ಇಜ್ಜಣ್ಣ ಎಂಕ್ಲೆ ಬೇಜಾರ್ದ ಅಲೆಜ್ಜಿ ಒಂಜಿ ಗೊಬ್ಬೊಡು ಒಂದು ಎಂಕ್ಲೆ ಬೈದಿನ ಎಂಕ್ಲೆ ಆಕಾರ ಇಜ್ಜಿ ಗೊಬ್ಬೊಡು ಬೈದಿನ ಇದೆ ಒಂಜಿ ಗೊಬ್ಬುಗ ಒಂಜಿ ಪರ್ಬೋದ ಲೆಕ್ಕೊಡೊಂದು ಬೈದ ತುಗ ಮುಲ್ಪ ದೂರ ತಜ್ಬೇಕಾದಿ ತುಲೆ ಏತ್ ಸೋಕದ ಗೇಮ್ ಮಾತೆರ್ಲ ಒಟ್ಟು ಸೇರಿ ತುಕವರ ಇಂಚಿ ತಿರುಗಲೆಗೆ ಇಡೀ ಬಳಂಜದ ಮಾತೆರ್ಲ ಸೇರೊಂದು ಗೊಬ್ಬರ ಚಿತ್ನ ಲೂಡ ಒಂದು ಭಾರಿ ಜೋಶುಡು ಭಾರಿ ಗಮ್ಮತ್ತದ ಭಾರಿ ಪೊರ್ಲುಡು ಒಂಜಿ ದೋಸೆ ಹಬ್ಬ ಬೊಕ್ಕ ಲೂಡದ ಕಾಂಪಿಟೇಷನ್ ಭಾರಿ ವಿನೂತನವಾದ ಚಿತ್ನ ಕಾರ್ಯಕ್ರಮ ಬಲೆ ದಾಯ್ತಾ ಒಂದು ಏರೆಗೆ ಮಾಸ್ಟೇಗ್ ಬಲೆ ಪೋಯ್ ₹1 ತುಲೆ ಎಂಬೇರು ಮಾಸ್ಟೇಗ್ ದೋಸೆ ಬಾತೊಂದು ಒಂದುಲೇರು ತೂಕ 6 ಮಾಸ್ಟರ್ ಆಯ್ತಡೆಗೆ ಪೋಯ್ ನಮಸ್ತೆ ಹೇಗುಂಟು ಇಲ್ಲಿಯ ಒಂದು ಈ ಕಾರ್ಯಕ್ರಮದ ಬಗ್ಗೆ ಏನು ಹೇಳ್ತೀರಿ? ಒಂದು ಕಡೆ ಲೂಡ, ಇನ್ನೊಂದು ಕಡೆ ದೋಸೆ, ಅದಕ್ಕೆ ಕೆಂಪು ಚಟ್ನಿ, ಹೇಗೆ? ಒಳ್ಳೆ ಕಾರ್ಯಕ್ರಮ. ಯಾಕಂದರೆ ನಮ್ಮ ಪರಂಪರೆಯನ್ನು ಉಳಿಸುವಂಥ ಕಾರ್ಯಕ್ರಮ. ದೀಪಾವಳಿ ಅಂದರೆ ದೋಸೆ ಮತ್ತು ಬೆಳಕು ಮತ್ತು ಎಲ್ಲರನ್ನು ಒಟ್ಟುಗೂಡಿಸುವಂಥ ಒಂದು ಸೌಹಾರ್ದ ಕೂಟ. ಹೌದು, ಆ ನಿಟ್ಟಿನಲ್ಲಿ ಇದು ಒಳ್ಳೆಯ ಕಾರ್ಯಕ್ರಮ. ಎಲ್ಲರೂ ಒಟ್ಟು ಸೇರಿ ಸರ್ವಧರ್ಮೀಯರು ಒಟ್ಟು ಸೇರಿ ನಡೆಸುವಂಥ ಒಂದು ಕಾರ್ಯಕ್ರಮ ಅಂತ ಕೇಳಿದರೆ ಇದು ಈಗಿನ ನಮ್ಮ ದೇಶಕ್ಕೆ ಅನಿವಾರ್ಯ, ಬೇಕೇ ಬೇಕು.
ಎಲ್ಲರನ್ನು ಒಟ್ಟು ಸೇರಿಸುವಂತ ಒಂದು ಇಲ್ಲಿ ಕಾರ್ಯಕ್ರಮ. ಎಲ್ಲ ಯುವಕರು ಕೂಡ ಇದ್ದಾರೆ. ಏನ್ ಹೇಳ್ತೀರಿ ಸರ್, ಎಲ್ಲರೂ ನೋಡುವಾಗ ಎಷ್ಟು ಖುಷಿ ಆಗುತ್ತೆ? ಹೌದು, ಭಾರಿ ಖುಷಿ ಆಗ್ತದೆ. ಎಲ್ಲರನ್ನ ಒಟ್ಟಾಗಿ ಸೇರಿ ಒಂದು ಕಾರ್ಯಕ್ರಮ ಮಾಡೋದು ಅಂತ ಹೇಳಿದ್ರೆ ಅದರಷ್ಟು ಒಳ್ಳೆಯ ಕಾರ್ಯಕ್ರಮ ಬೇರೆ ಯಾವುದಿಲ್ಲ. ಖಂಡಿತ. ಮತ್ತೆ ಇನ್ನು ನಾವು ಆ ಧರ್ಮೀಯವರು ಬೇರೆ, ಈ ಧರ್ಮೀಯವರು ಬೇರೆ, ಆ ಪಂಥದವರು ಬೇರೆ, ಈ ಜಾತಿಯವರು ಬೇರೆ ಅಂತ ಇರುವಲ್ಲಿ ಈಗ ನಾವೆಲ್ಲ ಒಟ್ಟಾಗಿ ಸೇರಿ ಒಂದು ಕಾರ್ಯಕ್ರಮ ಮಾಡುವಂತ ಹೇಳಿದ್ರೆ ನಮ್ಮ ಯುವಕರನ್ನು ಅಭಿನಂದಿಸಬೇಕಾದಂಥ ಒಂದು ಕಾರ್ಯಕ್ರಮ. ಸರ್, ನಿಮ್ಮ ಪೂರ್ತಿ ಹೆಸರು? ಧರ್ಣ ಪೂಜಾರಿ ಎಚ್. ಓಕೆ, ಧರ್ಣ ಪೂಜಾರಿ ಮಾಸ್ಟ್ರು ಅವರು ಬಾರಿ ಚೆನ್ನಾಗಿ ಮಾತಾಡಿದ್ರು. ದೋಸೆ ದಡೆಗೊರ ಪೋದು ಬರ್ಕ ಬಲೆ. ಶ್ರೀ ಧರ್ಮದೈವ ಕೊಡಮಣಿತ್ತಾಯ ಕ್ಷೇತ್ರ ಕರ್ಮಂದೊಟ್ಟು ಬಳಂಜ ಮುಲ್ಪ ಉಲಾಯ್ಡ್ ಲೂಡ ಅವನು ಪಿದಾಯ್ಡ್ ಬಾರಿ ಸೋಕುದ ದೋಸೆ ಮೈತೊಂದುಲ್ಲೇರು ಅಣ್ಣ. ನಮಸ್ಕಾರ. ಇಡಲೆ ಎಣ್ಣೆ ಬುದಾರೆ ಏತ್ ಮೈತಾರೆ ಈತ್ನೇಟ ಏರ್ ಜಾಸ್ತಿ ತಿಂದನೆ ಏರ್ ತಿನ್ಪೇರಂತ ಉಪಚಾರ ಇರಿ ಒಂಜಿ ಪ್ಲೇಟಿಗೆ ಏತ್ ಮಲ್ಲೇಜ್ ರಟ್ನವ್ರ ಅಟ್ಟಾಡು ತುಗ ಮೂಲ ಹೈಯೆಸ್ಟ್ ತಿನ್ ಎಂಚ ಉಂಡು ಎಂಚುಂಡು ದೋಸೆ ಸೋಕೊಂಡಿ ಅದೇ ದೋಸೆ ಚೌಕನಿಗೆ ಆದಿ ಎಂಚ ಎಂಚ చట్నీ ఉంది చట్నీ బార్లాయకుండా బార్లాయకుండా ఫస్ట్ క్లాస్ చాలా చట్నీలా చాలా చట్నీలో బార్లాయకుండా బార్లాయకుండా ఖుషి ఆపండా వచ్చి ఆపండి బెచ్చ బెచ్చ దోశకి బెచ్చ బెచ్చ చట్నీ అది ಬೆಚ್ಚ ದೋಸೆಗೆ ಚಪ್ಪೆ ಚಪ್ಪೆ ಚಟ್ನಿ ಚಪ್ಪೆ ಬಾರಿ ಖುಷಿ ಆಪಂಡು ಖಾರಗಿ ಚಪ್ಪೆ ಚಪ್ಪೆ ಖಾರ ತೀಪಿನ ಖಾರತ್ತು ಮುಂಚಿದ ಖಾರತ್ತು ಮೀಡಿಯಂ ಮತ್ತೆ ಇರೆಗೆ ಈ ಮುಂಚಿದ ಗಟ್ಟಿ ಇಂದ ಬಂದ್ಪೇರು ನೆಕ್ ಅದೇ ಟೊಮೆಟೊದ ಗಟ್ಟಿ ಟೊಮೆಟೊ ಮುಂಚಿದ ಗಟ್ಟಿ ಅಂದ್ರೆ ತಿಂದ್ರೇನೆ ಇದ್ದಿ ನೋಡತ್ತಿ ಕಾಂಚನ ತಿಂದಿಯಾರೇನೆ ಇದ್ದಿ ಮುಂಚಿದ ಗಟ್ಟಿ ಇದೆಲ್ಲ ಬರ್ತೀರಿ ಟೊಮೆಟೊ ಇನ್ನು 3 ಜನ ಸರ್ತಿ ಮುಂದೆ 3 ಜನ ಸರ್ತಿ ತಿನ್ಕನ ಮೂಜಿ ದೋಸೆ ಅಂಡ ಅಂದು ಹೌದು ಅಜ್ಜರೆ ತಗ ತಿನ್ಲೆ ಅಜ್ಜರೆ ತಿನ್ಲೆ ಒಂಜಿ ಯಸ್ ತುಗ ಮೂಲ್ತಲೆ ಅಂದೆ ಆಯ್ಕೊಂಡು ಎಂಚಿನ ದೋಸೆ ದೋಸೆ ತಿಂದೆ ಖುಷಿ ಆಪುಂಡ? ಖುಷಿ ಉಂಡು ಏತ್ ತಿಂದಾರೆ ಏನು ಒಂಜಿ ತಿಂದೆ ಒಂಜೆ ಹೌದಾನೆ ಯಾರನ್ನ ಯಾರನ್ನ ಈರ್ ಮಲ್ತಲೆಕ ಉಂಡ ತಮೂಲು ಎಡ್ಡೆ ಟೇಸ್ಟ್ ಉಂಡ ಸೇಸ್ಟ್ ಉಂಡು ಅಪ್ಪನ ಈರ್ನಟೆ ಈರ್ ಮಲ್ ಎಡ್ಡೆ ಬುಜ ಮುಲ್ಪ ಇಂಜ ಜನಕ್ಕೆ ಮಲ್ತನ ತಾಂಚ ಎಡ್ಡೆ ಅಪ್ಪನ ಏತ್ ದೋಸೆ ತಿಂದಾರು ದೋಸೆ ನಾಲ್ ತಿಂದೆ ನಾಲ್ ತಿಂದಾರ ಒರ್ತಿ ಒರೂತಿ ಮೂಲು ಏತ್ ಚೆನ್ನಾಗಿತ್ತೆ ಬಲಸ್ಯಾರು ಯಾನೊಂಜಿ ಲೆಕ್ಕಜ್ಜಿ ಏತಂದು ಬಳಸೋಂದಿಲ್ಲ ಬಲಸಂದಲ್ಲ ಬರೋಂದಿಲ್ಲ ಬಳಸೋಂದಿಲ್ಲ ಸರಿ ಅಕ್ಕ ಏನ್ ಎಂಬುದಾರೆ ಮಂಗಳ ಎಸ್ ಬಳಂಜದ ಜವನೇರು ಭಾರಿ ಸೋಕದೊಂದು ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಾರೆ. ಒಂಜಿ ಕಡಿಟ್ಟು ದೋಸೆ ಬೊಕ್ಕೊಂಜಿ ಕಡಿಟ್ಟು ಲೂಡೋ ಲೂಡೋಡು ಆಜಿ ಬೂರ್ನು ಮೂಜಿ ಬೂರ್ನು ಮಂಡ್ಯ ಚಾರ್ಮಕ್ಳು ಕೆಲವರು ಅಂಡ ಚಾಂಬಿ ಹಾಕಿ ಎಂದು ಮಾಡೋದು ಟೆನ್ಷನ್ ಅಪ್ಪನಕ್ಲು ಕೆಲವರು ಮುಲ್ಪ ಅಜ್ಜರ್ನ ದೋಸೆ ಏನು ಪೊರ್ಲುದಿಯಾರೆ ಮಾತೆರ್ಲ ಚಟ್ನಿ ಭಾರಿ ಖುಷಿ ಉಂಡು ಮಂಡ್ಯರ್ನ ಕೆಲವುದಕ್ಲು ದೋಸೆ ಇಟ್ಟೆಂಡು ಎನ್ನ ನಾಲಾಂಡು ಎನ್ನ ಆಜೆ ಆಂಡು ಎನ್ನ ಒಂದು ಎನ್ಮುನೇದ ಅಂದು ಪೂರ ಪನ್ನೊಂದುಲ್ಲೇರು ಅಂಡ ಖುಷಿ ಇಟ್ಟುಲ್ಲೇರು ಮಾತೆರ್ನ ಮೋನಿಡ್ಲಂದು ತೆಲಿಕೆ ಉಂಡು ತುಗ ಪಾತೆರ್ಪಾಗ ಎಂಚ ಸರ್ ಈ ಒಂಜಿ ಆಯೋಜನೆ ದಾದೆಕ್ಕೋಸ್ಕರ ಮಲ್ತೀನಿ ಬೊಕ್ಕ ಒಂಜಿ ಮಾತ ಧರ್ಮದ ಕುಲುಲ್ಲೇರು ಮಾತೆರ್ಲ ಒಟ್ಟು ಸೇತ ಸೌಹಾರ್ದ ಕೂಟದ ಲೆಕ್ಕ ಮಲ್ದಾರೆ ಎಂಚ ಒಂದು ಇಂದೆಂತ ಯೋಚನೆ ಎಂಚ ಮಾತೆರ್ಲ ಒಟ್ಟುಗಾದು ಪರ್ಬಾಗ ಒಂಜಿ ಗಮ್ಮತ್ತು ಮಾತ ಸರ್ವಧರ್ಮೀಯರು ಮಾತ ಒಟ್ಟುಗಾದು ಲೂಡೋ ಸ್ಪರ್ಧೆ ದೋಸೆ ಮುಂಚಿದ ಗಟ್ಟಿ ಚಾ ನೆಕ್ಸ್ಟ್ ಇಯರ್ ನಡೆದಿಲ್ಲ ಎಡ್ಡೆ ಮಲ್ಪ ಎಂಗ್ಲು ಐಡಿಯಾ ಇಜ್ಜಾಂಡ್ ಅಂಚದು ನೆಕ್ಸ್ಟ್ ಇಯರ್ ಎಡ್ಡೆ ಮಲ್ಪ ಗಮ್ಮತ್ತು ಮಲ್ಪ ದೋಸೆ ತಿನ್ನುವ ಎಂಚ ಉಂಡು ರೆಸ್ಪಾನ್ಸ್ ಉಂಡು ಎಡ್ಡೆ ಉಂಡು ಅಣ್ಣ ಎಂಚ ಉಂಡು ರೆಸ್ಪಾನ್ಸ್ ಬಾರಿ ಸೂಪರ್ ಉಂಡು ದಯವಂಡೊಂದು ಪ್ರಪ್ರಥಮವಾದಿ ಬಳಂಜ ನೆಟ್ಟೊಂಜಿ ಸರ್ವಧರ್ಮೀಯರನ್ನು ಒಟ್ಟು ಸೇರ್ಸಾದೊಂಜಿ ದೀಪಾವಳಿ ಆಚರಣೆ ವಿಶೇಷ ರೀತಿಯಾದ ಮಂದಿಲ್ಲ ಆಯೋಜನೆ ಗುರುಪ್ರಸಾದ್ ಹೆಗ್ಡೆ ಅಂಚಿನಿ ಕ್ರಿಕೆಟರ್ಸ್ ಮಾತ ಬಳಂಜದ ಜವಾನಿಯರು ಪಿಕಪ್ ದಕ್ಕಲು ಪೂರ ಸೇರಿದು ಎಡ್ಡೆ ರೀತಿಯ ಮಂತಂದಿಲ್ಲ ಇತ್ತೇನೆ ಆಲ್ರೆಡಿ ಸುಮಾರು ನಮ್ಮ 1,000 ಮಿತ್ತು ದೋಸೆ ಬಾರಿ ಖುಷಿ ಇಟ್ಟು ತಿಂದದು ಇನಿ ಅಲ್ಪ ಬಾರಿ ಪೊರ್ಲು ಜವಾನಿಯರು ಒಂಜಿ 9 ಲೂಡ ಮ್ಯಾಚ್ಲ ಒಂಜಿ ಕಡೆ ಇಟ್ಟು ಐಕೆ ಬಾರಿ ಸ್ಪಂದನೆ ಎಲ್ಲ ಉಂಡು ಜನಕ್ಕೆ ನೆಡ್ದು ಬರ್ಪಿ ವರ್ಷ ನೆಡ್ದೊಂಜಿ ಶೋಕದೊಂಜಿ ಆಯೋಜನೆ ಮಲ್ಪಡ ಉಂಡು ಚಿತ್ನ ವಿಚಾರಣೆ ನಮ್ಮ ಆಯೋಜಕರು ಮಂತಂದಿಲ್ಲ ಓಕೆ ಏರಾರು ಬೆಂಗಳೂರು ಬತ್ತನಾರು ಬಾರಿ ಶೋಕದೊಂಜಿ ಕಾರ್ಯಕ್ರಮ ಬಳಂಜಡಿಂದು ಫಸ್ಟ್ ನನ್ನ ಇಂಚಿನ ಫಸ್ಟ್ ವರ್ಷ ಇಂಚಿನ ಕಾರ್ಯಕ್ರಮ ಉಂಡು ಇಂಚಿನ ನ್ಯೂ ಆದ ಮಲ್ಪರ ಉಂಡು ನಿಂಗೆ ಫಸ್ಟ್ ಬಳಂಜಾಡು ಮಲ್ಪ ಒಂದು ಗ್ರಾಮಡು ಮಲ್ತ ನಾವು ಇಡೀ ನನ್ನ ತಾಲೂಕು ಮಾದರಿ ಅವಡೆ
ದೋಸೆ ದಪ್ಪ ದಾವಣ್ಣ ನಡೆ ಇನಿ ಮುಂಚೆ ಜಂಟಿ ಮಾಡ್ತಾರೆ ಕೆಲವರ ಅಭಿಪ್ರಾಯ ಉಂಟು ಭೂತಾಯಿ ಗಸಿ ಮಲ್ಪುಡು ಅಂಟದು ಎಂಚ ಎಂಚ ಭೂತಾಯಿ ಬಂಗುಡ ಇಂಚಿನ ಬರ್ಪೇರ್ಸನೆ ಬತ್ತದ ಬೇತನ್ನ ನೆಕ್ಸ್ಟ್ ಮೂಲ ಮಲ್ಪರ ಗೊತ್ತುಜ್ಜಿ ಈ ಪ್ಲೇಸ್ ಇಡು ಅಂಚೆ ನಡೆದಾರ ಇಂಕ್ಲಿ ಮುಂಚಿ ಗಟ್ಟಿ ಮಲ್ತೊಂದಲ್ಲ ಈ ಮುಲ್ಪ ಪಡಮಂದ ನಂಜಿ ಪ್ಲೇಸ್ ಇತ್ತು ನಡೆದಾರ ಈ ಯೋಚನೆ ಇಜ್ಜಿ ದಾವಣ್ಣ ಈ ಪ್ಲೇಸ್ ಇಡು ಮಲ್ಪರ ಆಪುಜಿ ಇಜ್ಜಿಂದಂಡ ನೀವು ಅದು ಮಲ್ತದಲ್ಲಿ ಸರ್ ಎಂಚ ಪ್ರವೀಣ್ ಎಂಚ ಜನಕ್ಕುಲ ರೆಸ್ಪಾನ್ಸ್ ಎಡ್ಡೆ ರೀತಿಯಲ್ಲಿ ಯಾವನುಂಡು ಅಂಡ ಬಾರಿ ಸೌಹಾರ್ದಡು ನಮ್ಮ ಈ ದೋಸೆದೊಂದು ಕ್ಯಾಂಪ್ ಇದು ಬೆಳ್ತಂಗಡಿ ತಾಲೂಕು ಮಾದರಿ ದೋಸೆದ ಕ್ಯಾಂಪ್ ಆವಡು ಪಂಡದ ಎಂಕ್ಲಿ ಉದ್ದೇಶ ಅದು ಗುರುಪ್ರಸಾದ್ ಮೇರ ನೇತೃತ್ವಡು ನಮ್ಮ ಕ್ರಿಕೆಟ್ದ ಟೀಮ್ ದಾಖಲೆ ಬುಕ್ಕ ಸುಂದರಮಣ್ಣ ಪ್ರವೀಣರ್ನ ಮಾತ್ರ ಮಾರ್ಗದರ್ಶನ ಸಂತೋಷರ್ನ ಪಿಕಪ್ ದಾಖಲ ಮಾತ್ರ ಮಾರ್ಗದರ್ಶನ ಎಡ್ಡೆ ರೀತಿಡು ಒಂದು ದೋಸೆ ಕ್ಯಾಂಪ್ ಆವನುಂಡು ಇಂಚನೆ ನನ್ನ ದುಂಬುಗಳ ನಿರ್ದಲ ಎಡ್ಡೆ ಮಾದರಿ ಆವಡು ಪಂಡದ್ದು ನಮ್ಮ ಕೇಳೋದು ಸುಂದರಣ್ಣ ಎಂಚ ಜನಕ್ಕುಲ ರೆಸ್ಪಾನ್ಸ್ ಐತ ಮಟ್ಟಿಗೆ ಬಂದ ನಿರೀಕ್ಷೆ ಇಡ್ದಲ್ಲ ಜಾಸ್ತಿ ಎಡ್ಡೆ ಒಂದು ಆತದ ಕೊಂಚಂಕ್ಲೆಗ್ ಇಂಚ ಮಾತ ಒಂದೇ ತಕ್ಕಲು ಪಂಗಡದಕ್ಕಲು ಒಟ್ಟು ಸೇರಿದೊಂಜಿ ಇಂಚಿದ ಒಂದು ಫಂಕ್ಷನ್ ಮಲ್ತಂಡ ಒಂಜಿ ಒಟ್ಟು ಸೇರೊಂಜಿ ಎಡ್ಡೆ ಅವಕಾಶ ಇತ್ತೆ ಯಾನ್ ಮಲ್ತೊಂದಿತ್ತೆ ನಿಕ್ಲಿನ ಪೂರ ಪಾತ್ರ ಪೊಂದಿತ್ತೆ ಎಂಕ ಒಂಜಿ ಒಂಬೇರು ಕುಟ್ಟಿನಿ ಕುಟ್ಟುದು ಬನ್ನಿ ಯಾನು ಓಮದ ಬತ್ತ ಹೊಡ್ದು ಬತ್ತೀನಿ ಓಮದ ಬತ್ತ ಹೊಡ್ದು ದೋಸೆ ತಿಂಡ್ರೆ ಬತ್ತನ್ನೆ ದೋಸೆ ತಿಂದ್ರೆ ಬತ್ತನ ದೋಸೆತ್ತು ಎನ್ನ ಇಲ್ಲಡೆ ಬೋಪನಲ್ಲಿ ಬತ್ತನ ನನ ಈತು ಸೇರೋಡು ನಟ್ಟು ನೆಂಕುಲ್ಲ ನನ್ನ ಈತು ಎಡ್ಡ ಆವಡು ಮುಲ್ಪ ನಡದು ನಟ್ಟುನ ಎಡ್ಡ ಆವಡು ಮುಲ್ಪ ಬಳೆಂಜ ಅಂಕ್ರೆ ಎನ್ನುಂದೇ ಊರ್ದಾಲು ಎಡ್ಡ ಆವಡು ನಟ್ಟೊಂದುಲ್ಲೆ ಐಕೊರ್ಲೆ ಅಣ್ಣ ಆರ್ ಬೆಂಗಳೂರ್ದು ಬಲ್ಲಣ್ಣ ಇವ್ರದಾನೆ ಬೆಂಗಳೂರ್ದು ಬತ್ತನದಾನೆ ಬೆಂಗಳೂರು ನಮ್ಮ ಮುಲ್ತೋಗ್ಲೆ ಊರ್ದಾನೆ ಕುದರಿನಾ ಸುಕೇಶ್ ಪೂಜಾರಿ ಬಂದು ಆ್ಯಕ್ಚುಲಿ ಫೆಸ್ಟಿವಲ್ ಪಂಡ ಮಾತಕುಲು ಸೇರ್ದು ಮಲ್ಪಡು ಸೊ ದೀಪಾವಳಿ ಪಂಡ ಹಿಂದುಲೆಗೆ ಇತ್ತು ಮಾತಕುಲ ಸೇರ್ದು ಒಂಜಿ ಫೆಸ್ಟಿವಲ್ ಆಫ್ ಲೈಟ್ಸ್ ಮಲ್ಪಗಂತ ಸೊ ಒಂದೆಟ್ಟು ನಮ್ಮಕ್ಕೆ ಮಾತ್ರ ಒಂಜಿ ಪರ್ಬತ್ ಮಾತಕುಲು ಸೇರ್ದು ಮಲ್ತು ನಾವು ಒಂಜಿ ಗ್ರ್ಯಾಂಡ್ ಇಂದ ಆಪಲೆಕ ಅಂತ ಅಂಚ ಒಂಜಿ ಕಾನ್ಸೆಪ್ಟ್ ಇಡು ಮಲ್ತು ನಮ್ಮ ಕದಾಗ ಖುಷಿ ಆಪುಂಡು ಥ್ಯಾಂಕ್ಸ್ ಮಾತಾಡಲ್ಲ ಜವನ ಪ್ರೇರಣೆ ಎಂಚ ನಮಸ್ತೆ ಮಾತೆರೆಗ್ಲ ಸುರುಕಾದ ಕನ್ನಡ ರಾಜ್ಯೋತ್ಸವದ ಅಂಚನೆ ದೀಪಾವಳಿ ಹಬ್ಬದ ಮಾತೆರೆಗ್ಲ ಸಮಸ್ತ ಜನಕ್ಲೆಗ್ ಶುಭಾಶಯ ಪಂಡೊಂದು ಮುಂದೆಂಕ್ಲ ವಿನೂತನ ಪ್ರಯತ್ನ ಧರ್ಮಪಾಶ ಪಂಡಿಲೆ ಪಣೆ ಸರ್ವಧರ್ಮೀಯರ್ನ ಸಮ್ಮಿಲನಡು ಆಪಣ ಈ ಕಾರ್ಯಕ್ರಮ ವರ್ಷಂಪತಿ ಇಂಚನೆ ವಿಜೃಂಭಣೆ ನಡಪುಣಂಚಿತ್ನ ಯೋಗ ಭಾಗ್ಯ ಎಂಕ್ಲೆಗ್ ಈ ಸ್ಥಳ ಸಾನ್ನಿಧ್ಯ ಗೊಡಮಣಿತಾಯಿ ಕೊರಡು ಪಂಡದ್ದು ನಟ್ಟೊಂದು ಮಾತ ಈ ಮೂಲ ಆಯೋಜನೆ ಮಾಡ್ತಾನೆ ಮಾತೆರೆಗ್ಲ ಒಂಜೇ ಪಾತೆರಡು ಧನ್ಯವಾದಗಳು ನನಾತ್ ಈ ಒಂದು ಪರ್ಬ ದೀಪಾವಳಿದ ಒಟ್ಟು ಈ ದೋಸೆ ಹಬ್ಬ ಊರಿಗೂ ಇಂಪ್ರೂವ್ ಮಲ್ಪಂಚಿನ ಯೋಗ ಭಾಗ ಕೊರಡು ಪಂಡದು ದೇವರ ನಟ ಎಸ್ ತುಕ ಮಾತವರ ಇಂಚಿತುಲೆ ಅಲ್ಲ ಲೋಡೋ ಎಂಚೆ ತುಲೆ ಏತ್ ಜೋರುಡು ಲೋಡ ಒಂದುಂಡು ಮಾತಾರ್ಲ ಗಮ್ಮತ್ ಮಲ್ತೊಂದುಲ್ಲೇರು ಬಾರಿ ಖುಷಿ ಇಟ್ಟುಲ್ಲೇರು ಮಾತಾರ್ಲ ದೋಸೆ ತಿಂದಾರ ಪೂರ ದೋಸೆ ತಿಂದದ ಆಜಿ ಪಾಡ್ಯಾರ ದೋಸೆ ತಿಂದದ ಗಿಡ್ತಾರೆ ದೋಸೆ ತಿಂದದ ಗಿಡ್ತಾರೆ ಅಣ್ಣ ದಾದಾ ಸೊಂಟ ಕೈ ಬತ್ತಲ್ಲ ಮಂಡೆ ಚೊಟ್ಲ ಎಸ್ ತುಗ ಮಾತೆರ್ಲ ಲೂಡದ ಕಾರ್ಯಕ್ರಮ ಮಾತೆರ್ಲ ಬಲ್ಲೆ ಒಟ್ಟಿಗೆ ಎಂಚಾತಂಡು ಎಸ್ ಲೂಡದ ಕಾರ್ಯಕ್ರಮ ಬಾರ್ ಸೋಕ ಆತನಂದು ಬಣ್ಣೊಂದುಲೇರು ಬಲೆ ಆಯ್ತೊಟ್ಟು ನಮ್ಮನ್ನು ದೋಸೆ ತಿನ್ಕ ಬಲೆ ಜಗದೀಶ್ ರೈ ಸ್ವಲ್ಪ ನಮ್ದು ಇಲ್ಲಿ ಬಲೆಂಜ ಪುತ್ತೂರು ಬಂದಿರಾಗಲಿ ಪುತ್ತೂರಿನಿಂದ ಬಂದು ಇಲ್ಲಿ ಜಾಗ ಖರೀದಿ ಮಾಡಿ ಈಗ ಎಲ್ಲರ ಜೊತೆ ನಾನು ಕೂಡ ಒಬ್ಬ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಮತ್ತು ಯುವಕರೆಲ್ಲ ಮಾಡುವಂಥ ಈ ಕಾರ್ಯಕ್ರಮಕ್ಕೆ ನಂದು ಒಂದು ಸಣ್ಣ ಒಂದು ಸಹಕಾರ ಅವರು. ನೀವು ಪುತ್ತೂರಿಂದ ಇಲ್ಲಿ ಬಂದು ಎಷ್ಟು ವರ್ಷ ಆಯ್ತು? 14 ವರ್ಷ ಆಯ್ತು. ಈ 14 ವರ್ಷದಲ್ಲಿ ಈ ಹುಡುಗರದ್ದು ಜೋಶ್ ಹೇಗಿದೆ? ಸಖತ್ತಾಗಿದೆ. ಹೌದಾ? ಎಲ್ಲ ವಿಚಾರದಲ್ಲೂ ಕೂಡ ಸಖತ್ತಾಗಿದೆ. ಒಳ್ಳೆಯ ಸಂಘಟನೆ ಇದೆ ಯುವಕರದ್ದು. ಮತ್ತು ಇದೊಂದು ನಮ್ಮ ಹಿಂದುತ್ವದ ಒಂದು ಭದ್ರ ಬುನಾದಿಯಲ್ಲಿ ನಿನ್ನೆ ಶಾಸಕರು ಕೂಡ ಮಾಡಿದ್ದರು ದೋಸೆ ಹಬ್ಬ. ಇವತ್ತಿಲ್ಲಿ ಸೌಹಾರ್ದಯುತವಾಗಿ ಎಲ್ಲರೂ ಒಟ್ಟಿಗೆ ಸೇರಿ ಈ ಒಂದು ದೋಸೆ ಹಬ್ಬವನ್ನು ಬಲೆಂಜದ ಈ ಒಂದು ಪರಿಸರದಲ್ಲಿ ಬಲೆಂಜ 4 ಊರು ತೆಂಕಕಾರರು ಮತ್ತು ಎಲ್ಲ ಹೊರಗಿನ ಗ್ರಾಮದವರು ಕೂಡ ಸೇರಿ ಈ ಒಂದು ಕಾರ್ಯಕ್ರಮವನ್ನು ಭಾಳ ಯಶಸ್ವಿಯಾಗಿ ಮಾಡ್ತಾ ಇದ್ದಾರೆ. ಓಕೆ, ಥ್ಯಾಂಕ್ ಯು. ಇದು ನೋಡಿ ಭಾಳ ವಿಶೇಷವಾಗಿ ದೋಸೆಯನ್ನು ತಿನ್ನಬೇಕು. ದೋಸೆಗೆ ಚಟ್ನಿ ಹಾಕಿಟ್ಟಿದ್ದಾರೆ. ಭಾರಿ ಖುಷಿತ ಒಂದು ಚಟ್ನಿ ಉಂಟು. ಈಗೆಲ್ಲ ಬಳೆಂಜದ ಹುಡುಗೆ ಆದಿತ್ಯರೇ ಎಂಗಳ ಕ್ಯಾಮರಾದೊಟ್ಟುಗುಲ್ಲಿ ದಯಂದು 6ನೇ ಎದುರು ಒಂದು ತಿನ್ಪುನ ಒಂಜಿ ಪೂರ್ಲು ಆ ಜನ ಒಂಜಿರಡ್ಡು ದೋಸೆ ತಿನ್ಪುಜಿ ಅಂತ ಸಿಕ್ಕಾಪಟ್ಟೆ ದೋಸೆ ತಿನ್ಪುನ ಜನ. ಭಾಳ ಪ್ರೋಗ್ರಾಮ್ ಅವಾ ದೋಸೆ ಲಡ್ಡೆ ಉಂಡು, ಚಟ್ನಿ ಲಡ್ಡೆ ಉಂಡು, ಐತೊಟ್ಟಿಗೆ ಲೂಡದ
ಗೊಬ್ಬರಂಚಿನ ಜವನೇರ್ನ ಜೋಸ್ಲ ಬಾರಿಸೋಕೊಂಡು ಬಳಂಜದ ಈ ಒಂಜಿ ಜವನೇರ್ನ ಕಾರ್ಯಕ್ರಮ ಬಾರಿ ಮಾದರಿಯಾದ ಆತಂಡು ಬಾರಿ ಖುಷಿಟ್ಟ ಆತಂಡು ಒಂದು ನನಾತ್ ಮಲ್ಲ ಮಟ್ಟದ ಆವಾರ್ಡ್ ಬಂಚಿನ ಆಶಯನ ಮಲ್ತೊಂದು ಈ ವರದಿನ ಕಡೆ ಮಲ್ತೊಂದುಲ್ಲ. ಆದಿತ್ಯ ಶೆಟ್ಟಿ ಬಳಂಜ ಅಂಬೇರ್ ನೋಟಕು ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಬಳಂಜ.